ನಮಸ್ಕಾರ ಮಾತೆರೆಗ್ಲ. ಈ ಒಂಜಿ ಘಟನೆ ಒಂಜಿ ಕೇರಳಡ್ ನೈಜವಾಯಿನಂಚಿನ ಒಂಜಿ ನಡತನಂಚಿನ ಘಟನೆ. ಈ ಘಟನೆ ನಿಕ್ಲೆ ಬಾರಿ ಕನಿಕರ ಆಪುನಂಚಿನ ಒಂಜಿ ಘಟನೆ ಆದುಂಡು. ಅಂಚನೆ ನರಮಾನ್ಯ ಬಗ್ಗೆ ಮುರ್ಗದ ಮೂಕ ಪ್ರಾಣಿದ ಬಗ್ಗೆ ಒಂಜಿ ನಡಪುನಂಚಿನ ಘಟನೆ. ಈ ಘಟನೆ ನಿಕ್ಲೆ ಸಂಪೂರ್ಣ ತೋಡುನಂಡ ಈ ವಿಡಿಯೋನ ಪೂರ್ತಿ ಆತು ಲೆಜರ್ ನಿಕ್ಲೆ ಅರ್ಥ ಆವಂದು. ಅಕೇರಿದ ವಿಷಯಡ್ ಯಾನ್ ಅರ್ಥ ನೆತ್ತ ಬಗ್ಗೆ ಪನ್ಪೆ. ನಮ್ಮಲ ಈ ಕತೆಕ್ ಸೂಟ್ ಆಪುನ ಇಂಚ ಪಂದ್ ಈ ಅಕೇರಿಗೆ ಒಂಜಿ ನೆತ್ತ ಒಂಜಿ ಅರ್ಥ ಪನ್ಪೆ. ಅಂಚನೆ ಈ ವಿಡಿಯೋನ ಸಂಪೂರ್ಣ ತೂಲೆ ಅಂಚನೆ ಬಲೆ ಕತೆ ಶುರು ಮನ್ಪ. ನಮಕ್ ಮಾತೆರೆಗ್ಲ ಗೊತ್ತುಂಡು ಪಿಟ್ಟುಬುಲ್ ಪನ್ಪುನಂಚಿತ್ತಿನ ಒಂಜಿ ನಾಯಿ ಉಂಡು. ಪಿಟ್ಟುಬುಲ್ ಪನ್ಪುನಂಚಿನ ನಾಯಿ ಅವು ಬಾರಿ ಶಕ್ತಿಶಾಲಿ ನಾಯಿ. ಕೆಲವು ಅಮೆರಿಕಡ್ ಕೆಲವು ದಿಕ್ಕಡ್ ಮಾತ ಸಾಂಕ್ವೆರ್, ಕೆಲವು ರಾಷ್ಟ್ರಡ್ ಅವು ನಿಷೇಧ ಆದುಂಡು ಆ ನಾಯಿ. ದಾಯೆ ಪಂಡ ಆ ನಾಯಿ ಆತ್ ಜೋರುಂಡು. ನಮ್ಮ ಮೂಲು ಕೇರಳಡ್ ಒಂಜಿ ದಿಕ್ಕಡ್ ಒಂಜಿ ಅಂಜೋವು ಈ ನಾಯಿನ್ ಸಾಂಕೊಂದಿತ್ತುಂಡು. ಇಡೀ ಊರುಡು ಉಂದೊಂಜೇ ಒಂಜಿ ನಾಯಿ, ಆ ಜನತ ಮಾತ್ರ ನಾಯಿ. ಬಾರಿ ಎಲ್ಯೆಟೆ ಸಾಂಕುದು ಬಾರಿ ಪ್ರೀತಿಡ್ ಕೊಂಡಾಟಡ್ ಸಾಂಕುದು ಬೆಡ್ಡುಡೆ ಕುಳ್ಳಾದ್ ಅಂಚಿನ ಮಾತ ಪ್ರೀತಿನ್ ಪೇರು ಅವು ತೆನಸ್ ಮಾತ ಕೊರೊಂದಿತ್ತುಂಡು. ಮೊಲ್ಲಾಂಡು ಮೊಲ್ಲಾಂಡು ನಾಯಿ ಮೊಲ್ಲಾಂಡು ಬಾರಿ ಜೋರಾಂಡು ಮಾತೆರೆಗ್ಲ ಮೇಟಿ ಮೇಟಿ ಒಂಜಿ ಉಪಕಾರ ಎಲ್ಪಾದ್ ಬತ್ತುಂಡು. ಈ ಜನ ದಾದ ಪಂಡ ಈ ನಾಯಿನ್ ಗೂಡ್ಡೆ ಸಾಂಕೊಂದಿತ್ತುಂಡು. ಪಿದಾಯಿಗ್ ಅಂಚಿ ಕೊನೊಂದಿಜ್ಜಂಡ ಅಂಚಿ ಕಮ್ಮಿ ಹೊರ ಕೊನೊಪುನ ಕನಪುನ ಆತೆ ವಿಷಯ. ದಾದ ಪಂಡ ಈ ನಾಯಿ ಮೊಲ್ಲಾಯಿನಾಗ ದಕ್ಕ ಈ ನಾಯಿಗ್ ಒಂಚೂರು ಉಂದು ಬತ್ತುಂಡು. ಪಂಡ ಯಾನ್ಲ ಒಂಜಿ ಪಿದಾಯಿ ಪೋಡು ಪಿದಾಯಿ ಜನಕ್ಲೆನ್ ತೂವೊಡು ಅಂಚಿತ್ತಿನ ಒಂಜಿ ಉಂದು ಬತ್ತುಂಡು. ಅಷ್ಟ ಅಟ್ಟ ಬತ್ತುಂಡು. ಪಂಡ ಆಟನ್ ಈ ಅಂಜು ಒಂಚೂರು ಪ್ರಾಂಡ್ ಅಂಜೋಗು ಬುಡ್ಂಡ ಪಿರ ಬರಂದ ಪಂದ್ ಅಂಚ ಬುಡೊಂದಿಜ್ಜಂಡು ಅವಳೆ ಉಳ್ಳಾಯ ಕುಳ್ಳೊಂದಿತ್ತುಂಡು. ಒಂಜಿ ಸರ್ತಿ ಇಂಚನೆ ಅವು ತಪ್ಪಂಡು ಗೂಡುಡು ತಪ್ಪದು ಜಾಲಿಡಿ ನಟ ತಿರ್ಗಂಡು. ಅಂಚನಾಗ ಈ ಅಂಜು ದಾನ ಅಂತಂಡು ನನ ಈ ನಾಯಿನ್ ಅಂಚ ಪಿದಾಯಿ ಬುಡ್ನು ಬುಡ್ಚೆ ವಾಲ ಆಪುಂಡು ಪಂದ್ ಉಳ್ಳಾಯಿ ಕೊನೊಡು ಪಂದ್ ಬೆಲ್ಟ್ ಬತ್ತೊಂದು ಬತ್ತುಂಡು. ಇಂಚನೆ ಮೇಲನೆ ಮೇಲನೆ ಬತ್ತುಂಡು ಬತ್ತುಂಡು ಗೂಡುದಡೆ ಬನ್ನಗ ಆ ನಾಯಿಗೆ ಜೋರಾಂಡು ಕೋಪಾತುಂಡು. ಯಾನೆ ಒಂಜಿ ನಿಮಿಷಲ ಈ ಮುಳೆ ಪಿದಾಯಿಡೆ ನನ್ ಈ ಜನ ಬುಡಂದ ದಾನೆ ಈ ಜನಕ್ಕೆ ಏನಂಚ ಸಾಮಾನ್ಯ ಬುಡ್ನು ಬೊಡ್ಚಿ ಪಂದ್ ಈ ನಾಯಿ ಫೈಟ್ ಬತ್ತುಂಡು. ಈ ಜನಲ ಏಪಲ್ ನಾಯಿ ಚಿಕ್ಕ ಚಿಕ್ಕ ಮತ್ತ ಮಂತದು ಪ್ರೀತಿಡೇ ಮಂತುಂಡು. ಬೆಲ್ಟ್ ಬತ್ತೊಂದು ಗೂಡುದಲ್ಲ ಕೊನೊತ್ತುಂಡು. ಅಲ್ಲ ಕೆನ್ನೆಜ್ಜಿ ಲಾಸ್ಟ್ ಕೈಕ್ ಮಾತ ತುಚ್ಚಿಂಡು. ಈ ಜನ ಬುಡ್ಜಿ ಪಂಡ ಕೈಟ್ ಬೆಲ್ಟ್ ಗಟ್ಟಿ ಪತೊಂದು ಬೊಕ ಲಾಸ್ಟ್ ಜಾಲಿಜ್ಜಿ ಮೇಲ್ಗ್ ಮತ್ತ ಲಾಗಿದ್ ತಿಗಲ ಗೀಡೆಗ್ ಮತ್ತ ಪರ್ತ್ ಪರಂಕುದು ತುಚ್ಚಿದು ಜೋರು ಬೇನೆ ಮಂತುಂಡು ಆ ಜನ ಪರ ಪ್ರಾಯದ ಅಂಜೋವು ಅಂಜೋವು ಪ್ರಾಯದ ತಾ ಒಂಚೂರು ಬಂಗ ಮತ್ತದು ಕೊನೊಯೆರೆ ತೂಂಡು. ಆಂಡ ಕೊನೊಯೆರೆ ಆಯಿಜಿ. ಬೊಕ ಜೋರು ತುಚ್ಚಿಂಡು ನಾಲಿಗೆ ಮಾತ ತುಚ್ಚಿದು ಆ ಜನ ಅವ್ಲೆ ಸೈತುಂಡು. ಆ ಮೇಟಿ ಮೇಟೆ ಇಲ್ಲದಕ್ಲು ಏರ್ಲೆಜ್ಜಿ ಬೊಬ್ಬೆ ಮಾತ ಪಾಡುಂಡು ಏರ್ಲ ಬತ್ತಿಜೆರ್. ನಾಯಿ ಜೋರು ತುಚ್ಚಿದು ಆ ಜನ ಕೆರುಂಡು. ಯಾನೆ ಹೀರೋ ಪಂದು ನಾಯಿ ಮಲ್ಲ ಜನ ಉಂಡು. ನಾಯಿ ಮಲ್ಲ ಜನ ಉಂಡು. ಆ ಜನನ್ ಕೆರುಂಡು ಸೈತುಂಡು. ಆ ಜನ ಅವ್ಲೆ ಇತ್ತುಂಡು. ಈ ನಾಯಿ ಬೊಕ್ಕ ಗೂಡುಗು ಪೋಂಡು. ಆ ಜನ ಲಕ್ಕದ ಬರು ಪಂದು ಆ ಜನದ ಲಕ್ಕದ ಬರು ಪಂದು ಮಂದ ಬುದ್ಧಿ ನಾಯಿ ಪಂಡ ನಾಯಿ ಅದ ಗೂಡುಗು ಪೋದು ಬೊಕ್ಕ ಸೇರುಂಡು. ಒಂಜಿ ದಿನ ಉಂಡು ಏರ್ಲ ಬತ್ತುಜೆರ್, ರಡ್ಡ್ ದಿನ ಉಂಡು ಏರ್ಲ ಬತ್ತುಜೆರ್, ಮೂಜಿ ದಿನ ಉಂಡು ಏರ್ಲ ಬತ್ತುಜೆರ್. ಅಂಚನೆ ಒಂಜಿ ವಾರ ಕರೆಂಡು. ನಾಯಿಗ್ ವನಸ್ ಪಾಡೆರ್ಲ ಜನ ಇಜ್ಜಂದಾಂಡ್. ಪಂಡ ಒಂಜೇ ಜನ ಇತ್ತುಂಡು ಇಲ್ಲಡ ಅವೇ ಜನ ವನಸ್ ಪಾಡೊಂದಿತ್ತುಂಡು. ನಾಯಿ ಕಂಗಾಲುಂಡು ದಾನೆ ಈ ಜನ ಲಕ್ಕುಜಿ ದಾನೆ ಬರ್ಪುಜಿ ಯಾನ್ ದಾದ ಮಂತ್ ಎನ್ನಡ ತಪ್ಪಾಂಡ ಕೆಲಸ ಮುಯಿರ್ದು ಪೋತುಂಡು ದಾಲ ಮಲ್ಪುಲಕ್ಕಿಜ್ಜಿ. ಅಂಚನೆ ದಾದ ನಾಯಿ ನನ್ನ ದಾಲ ಮಲ್ಪುಜಿ ನಾಯಿ ಸೀದಾ ಇಲ್ಲು ಬುಡ್ದು ಪೋಂಡು. ಬೇತೆ ಬೇತೆ ಪಿದಾಯ್ಡೆ ತಿರುಗು ತಿನೊಲಿ ಮಂದು. ಆಂಡ ಅವ್ಲು ಬೇತೆ ಪಿದಾಯ್ದ ನಾಯಿಲು ಅವು ನೆಡ್ದು ಜೋರುಂಡು. ಪಿಟ್ಬುಲ್ಲೇ ಜೋರು. ಆಂಡ ಅವು ನಾಯಕಡ್ ತಪ್ಪೊಂಡು ನಿಕ್ಲೆ ಗೊತ್ತುಂಡು ಕಾಟ್ ನಾಯಿಗಳಿಗೆ ಮಾತ ಈ ಗುಡ್ಡು ಸಾಂಕ ನೆಡ್ದು ಹೆಚ್ಚ ಜೋರು ಕಾಟ್ ನಾಯಿಗಳು ಪುಂಡು. ಐಕ್ ಗೊತ್ತುಪುಂಡು ಇಡೀ ತಿರುಗುದು ಗೊತ್ತುಪುಂಡು. ಐಕ್ ನಾಯಕಗಳು ಗೊತ್ತುಪುಂಡು ಇಂಚ ಫೈಟ್ ಮಲ್ಪುಂಡು. ಅಂಚನೆ ಹಿಡ್ದು ಮಾತ ನಾಯಿ ಸೇರ್ದು ಈ ನಾಯಿಗೆ ಬೇನೆ ಮಂತುಂಡು ತುಚ್ಚಿಂಡು ಅಂಚ ಮಂತುಂಡು ಇಂಚ ಮಂತುಂಡು. ಈ ನಾಯಿಲ ಬುಡ್ಜಿ ಲಾಸ್ಟ್ ಓಳ್ಳ ತಿಕ್ಕಿಜಿ ಆಹಾರ ತಿಕ್ಕಿಜಿ. ಈ ಜನ ಯಾಪಲ ಈ ನಾಯಿಗೆ ಒಂಜಿ ಎಡ್ಡೆ ತೆನಸು ಪಾಡೊಂದಿತ್ತುಂಡು. ತೆನಸು ಮಾತ ಪಾಡ್ದು ಪೇರು ಮಾತ ಕೊರ್ದು ಬೆಡ್ ಕುಳ್ಳಾದ್ ಪ್ರೀತಿ ಮಂತೊಂದು. ಅಂಚಿತನ ಪ್ರೀತಿ ಆ ನಾಯಿಗೆ ಇಜ್ಜಂದೆ ಆತ್ಪುಂಡು. ಆ ನಾಯಿ ಬೀದಿ ನಾಯಿ ಆತ್ಪುಂಡು. ಬೊಕ್ಕ ಆ ನಾಯಿಗೆ ಮಂಡೆ ಬೆಚ್ಚಾಂಡು ಯಾನ್ ದಾಯಿ ಇಂಚ ಮಂತೆ ಎನ್ನ ದಾದನ ತಪ್ಪಾಂಡು ಕೆಲಸ ಆದಾಂಡು ಮಿಂಚಿ ಹೋದ ಕಾರ್ಯಕ್ಕೆ ಚಿಂತಿಸಿ ಫಲವಿಲ್ಲ ಪನ್ಪೆರ್ ಅಂಚಾಂಡು. ಇಂಚನ ದಿನ ಕರೆಂಡು ಆ ನಾಯಿಗೆ ತೆನಸು ಮಾತ ಪತ್ತುಜಿ ಪಂಡ ಅವು ಅಲ್ಪದ ಮಾರ್ಗದ ರೋಡ್ದ ಮಾತ ತೆನಸು ಪತ್ತುಜಿ. ಅಂಚನೆ ದಾದ ನಾಯಿ ಸೊರಗದು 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 ಸೈರ ಮುಟ್ಟಾಂಡು. ಲಾಸ್ಟ್ ಒಂಜಿ ದಿನ ಸುಮಾರು ಒಂಜಿ ಒಂಜರೆ ರಡ್ಡು ತಿಂಗೊಲ್ದ ಕರಿಯೊಂದು ಬನ್ನಗ ಆ ನಾಯಿ ಅವ್ಲೆ ಸೈತುಂಡು. ಆ ನಾಯಿಗೆ ಕೌಂಪೆರ್ಲ ಏರ್ಲೆಜ್ಜಿ. ಬೊಕ್ಕ ಮಾತ ಆಮೇತೆ ಕೆಲವು ದೂರಡ್ದು ಮಾತ ಬತ್ತನಕ್ಲು ಆ ರಡ್ಡು ಜನತ ಆ ನಾಯಿದಲ ಅಂಜೋನಲ್ಲ ಪುನಾನ್ ಸಮಾಧಿ ಮಲ್ತೇರು. ತೂಲೆ ಉಂದೊಂಜಿ ಬಾರಿ ಅರ್ಥಪೂರ್ಣವಾಯಿನಂಚಿನ ಕತೆ. ಅವು ನಿಜ ನಡತಿನ ಘಟನೆ ಅಲ್ಲ ನೆಟ್ ಅರ್ಥ ಮಸ್ತ್ ಉಂಡು. ನಮ್ಮ ತೋಳಿನ ಇತ್ತೆ ನಮ್ಮ ಈ ತುಳುನಾಡ್ಡೆ ನಮ್ಮ ತೋಳಿ ಇತ್ತೆ ನಮ್ಮ ತುಳುನಾಡ್ದ ಜನಕ್ಲು ದೈವ ದೇವೆರೇನು ಆರಾಧನೆನು ಶಾಸ್ತ್ರನ್ ಮಾತೆಲ್ಲ ಬುಡ್ದು ಬುಡ್ತೇರು. ಬುಡೊಂದುಲ್ಲ ನಮ್ಮಲ ಬುಡೊಂದುಲ್ಲ. ದಾಯೆ ನಮಕ್ ಬಿಸಿ ಉಲ್ಲ ನಮ್ಮ ಬೇಲೆ ಪಂಡ್ದು ನಮ್ಮ ಅಲ್ಪ ಬೇಲೆ ಮುಲ್ಪ ಬೆಂಗಳೂರು ಬೊಂಬಾಯ್ಡ್ ವಿದೇಶ ಮತ ಪಂಡ್ ನಮ್ಮ ದೇವೆರ್ನ ಗುರ್ತೊಪ್ಪುಜಿ ನಮಕ್ ಶಾಸ್ತ್ರದ ಐತ ಮತ ನಮಕ್ ಗುರ್ತೊಪ್ಪುಜಿ. ಅಂಚಾದ್ ಸಂಸ್ಕೃತಿ ಅಳಿಯೊಂದುಂಡು. ಸಂಸ್ಕೃತಿನ ಅಳಿಯೊಂದಿಜ್ಜಿ ನಮನೆ ಅಳಿತೊಂದುಲ್ಲ. ದಾಯೆ ಪಂಡ ಸಂಸ್ಕೃತಿ ನಮ ಬುಡ್ದು ಪೋವೊಂದುಲ್ಲ. ಆ ನಾಯಿ ಎಂಚ ಆ ದನಿನ್ ಕೆರ್ಂಡ ಅವೇ ರೀತಿ ನಮ್ಮ ನಮ್ಮ ದೈವ ದೇವರನ್ನು ಕೆರ್ದು ಪೋಂದುಲ್ಲ. ಯಾಪ ಇಂಚೆ ಕೆರ್ದು ಕೆರ್ದು ನಮ್ಮ ಪೋಂದುಲ್ಲನ ನಮಕ್ ನಿಲೆಜ್ಜಂದ ಅವನು ಬರ್ಪುಂಡು. ಈ ಪ್ರಪಂಚಡ್ ನಮ್ಮ ಎಣ್ಣನಂಚಿನ ನಮ್ಮ ನಂಬುನಂಚಿನ ಒಂಜಿ ಶಕ್ತಿ ಉಂಡು ಪಂಡ ಅವು ದೇವೇರು. ಆ ದೇವರು ದೈವಳೆನ್ ನಮ್ಮ ಬುಡ್ದು ಬುಡಿಯಾಂದಂಡ ಐನ್ ಕೆರ್ದು ಪೋಯ್ಲ ಕನಾಪುಂಡು. ಆ ನಾಯಿಗೆ ಸಮಾನನೇ ನಮ್ಮ ಲಾಪ. ನಮ್ಮ ಲಾಸ್ಟಿಗೆ ಸೊರಗದು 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 ನಮ್ಮ ಇನ್ನೂ ಲಾಸ್ಟಿಗೆ ಸೈರ ಮುಟ್ಟನ ಎಂಚಿನ ಮಾರೆ ಎಂಚಿನ ಪರಿಸ್ಥಿತಿ ಇಂಚ ಬತ್ತನ ಏರ್ನ ಸಾಪ ಏರ್ ಮಾಟ ಮಂತೆ ಏರ್ ಮಂತ ಮಂತ ಎಂಚಿನ ಮತ ಮಂತೇರು ಏರ್ಲ ಮಂತ್ರ ಮಂತಿಜೇರು ಮಾಟ ಮಂತಿಜೇರು ನಮ್ಮನೇ ಮಾಟ ಮಂತೋನ್ಲ ಕಾದು ಪೋತುಂಡು. ಅವ ನಮ್ಮ ದೇವರನ್ನು ದೈವಲನ್ನು ಸಂಸ್ಕೃತಿನ ಮಾತ ಆಚಾರ ವಿಚಾರಣೆ ದಂಟು ದೈನ್ ಕೆರ್ದು ನಮ್ಮ ಪಾಯ ದಯಪಣ್ಣ ನಮಕ್ ಆ ನಾಯಿ ದರಕನೆ ಪಿದೆ ಇಡಿಕ್ಕ ತಿರ್ಗೋಡು ನಮ್ಮ ಗೂಡ್ಡೆಪ್ಪುನ ಬೊರ್ಚಿ ನಮ್ಮ ಇಡಿಕ್ಕ ತಿರ್ಗೋಡು ಐಕ್ಕೋಸ್ಕರ ನಮ್ಮ ಇಡೀ ಲೋಕ ಪೋಂದುಲ್ಲ. ಇಂಚಾನಾಗ ನಮ್ಮ ದೈವ ದೇವೇರು ನಮ್ಮ ಕೈ ತತ್ತನ್ನಂಡ ನಮಕ್ ಈ ಮಣ್ಣು ದರುಣ ಈ ದೈವ ದರುಣ ದೇವರನ ಋಣ ಪ್ರೀತಿ ದರುಣ ನಮಕ್ ಇಜ್ಜಂದ ಆದು ಪೋಪುಂಡು. ಸಂಬಂಧ ಪನ್ನ ಶಕ್ತಿದ ಋಣ ಇಜ್ಜಂದ ಆದು ಪೋಪುಂಡು. ಅಂಚಾಯರ ಬಲ್ಲಿ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ತುಳು ನಮ್ಮ ಮಲ್ಪನಂಚಿತ ಕ್ರಿಯೆಲು ಎಡ್ಡೆ ಕೆಲಸಲು ದೈವದೇವರ ಆರಾಧನೆಗಳು ಸಂಸ್ಕೃತಿ ವಿಚಾರ ಮಾತಲ್ಲ ನಮ್ಮ ಜೀವನ ಬೋಡು. ಅವು ಮಾತ ಇತ್ತನಾಂಡ ಆ ಗುಡ್ಡಿತ್ತಿನ ನಾಯ್ದಲ ಕಾಣಲ ನಮಕ್ ದಿನಾಲೊಂಜಿ ಪೇರು ನುಪ್ಪು ಖಂಡಿತವಾದಲ ತಿಕ್ಕೊಂಡು. ಇಜಿನಾಂಡ ನಮ್ಮ ದಾಲ ಇಜ್ಜಂದ ಅದು ಸೊರಗದು ಸೊರಗದು ಆ ನಾಯಿ ಸೈತ್ರ ಕಣ ಸೊರಗದು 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 ಸೈತು ಪೋಪುನಂಚಿನ ಪರಿಸ್ಥಿತಿ. ನಿಕ್ಲೆ ಈ ಕಥೆತ ವಿಷಯ ಅರ್ಥ ಆದುಪ್ಪು ಇತ್ತೆ ಅನ್ಪನ್ನಾಗ ಅಂಚನ ನಮ್ಮ ನಮ್ಮ ಸಂಸ್ಕೃತಿ ನಮ್ಮ ಭಾಷೆ ನಮ್ಮ ಮರಪಂದೆ ನಮ್ಮ ಎಡ್ಡೆಡು ನಮ್ಮ ಜೀವನ ಎಂಚುಂಡು ಆ ಜೀವನ ಸಂಸ್ಕೃತಿದೊಟ್ಟಿಗೆ ದೈವ ದೇವರನ್ನ ಒಟ್ಟಿಗೆ ನಮ್ಮ ಜೀವನ ಜೀವಿಸ್ತಾರೆ ನಮ್ಮ ಪ್ರಯತ್ನ ಮಲ್ಪುಗ ಪಂದು ಎನ್ನ ಈ ವಿಡಿಯೋದ ಮುಖಾಂತರ ನಿಕ್ಲೆಗ್ ಒಂಜಿ ಎಲ್ಯ ಮನ ಮುಟ್ಟು ಚಿತ್ರ ವಿಷಯನ ಅನ್ಪಣೊಂದುಲ್ಲೆ. ಅಂಚನ ನಿಕ್ಲೆ ಈ ವಿಡಿಯೋ ಎನ್ನ ಫಸ್ಟ್ ತುಪ್ಪುಂಡ ಎನ್ನ ಚಾನಲ್ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಂತದು ಎಂಕ್ ಸಪೋರ್ಟ್ ಕೊರ್ಲೆ ಎನ್ನನಾತ್ ವಿಡಿಯೋలను ಮನ್ಪೆರೆ ಎಂಕ್ ಹುಮ್ಮಸ್ಸು ಬರೆಯೋಗೋಸ್ಕರ ನಿಕ್ಲ ಸಪೋರ್ಟ್ ಅತಿ ಮುಖ್ಯ. ಅಂಚ ನಡೆದದು ತಪ್ಪಂದೆ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುಲೆ ಅಂಚನೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬಂದು ವಿಡಿಯೋ ಅಂತವೆ ಮಾತೇರಗ್ಲ ಸೊಲ್ಮೆಲು. ಜೈ ತುಳುನಾಡು.